Welcome to Gurdar channel. Saint Aloysius Gonzaga, Mangalore, the CBSE board school. ಮಸ್ತ್ ಎಡ್ಡೆ ಸ್ಕೂಲ್ ಅಂತ ಪನೊಲಿ ಟೀಚಿಂಗ್ ಬೆಸ್ಟ್ ಉಂಡು. ಪ್ರಿನ್ಸಿಪಲ್ ಆವಡ್, ಸ್ಟಾಫ್ ಆವಡ್, ಟೀಚಿಂಗ್ ಸ್ಟಾಫ್ ಆವಡ್ ಹೈ ಲೆವೆಲ್ ಎಡ್ಡೆ ಟೀಚರ್ಸ್ನಕ್ಲೇನೆ ದೀತೆರ್. ಆನ್ಲೈನ್ ಕ್ಲಾಸ್ಲ ಈ ಒಂಜಿ ವರ್ಷ ಕೊರೋನಾದ ಪ್ರಾಬ್ಲಮ್ ಆಯಿನ ಒಂಜಿ ವರ್ಷನ್ಲ ಎಡ್ಡೆಡ್ ಮೈಂಟೈನ್ ಮಂತುದೆರ್. ಜೋಕ್ಲೆರ್ನ ನೋಟ್ಸ್ಲ ಬರೆಪಾದೆರ್ ಇಲ್ಲಲ್ ಕುಲ್ಲದಲ ಗ್ರೇಟ್ ಅಂದೆ ಪನೊಲಿ. ಈ ಕೊರೋನಾ ಟೈಮ್ಡ್ ಅಕ್ಲು ಪ್ರತಿ ಒಂಜಿ ಜೋಕ್ಲೆನ್ನ ಬರೆಯಂದನ ಜೋಕ್ಲೆಗ್ ಮೆಸೇಜ್ ಮಂತುದ ಫೋನ್ ಮಂತುದ ಬರೆಪಾ ಒಂದಿತ್ತೆರ್. ಆಂಡ ಒನ್ ಆಫ್ ದ ಬೆಸ್ಟ್ ಸ್ಕೂಲ್ ದಕ್ಷಿಣ ಕನ್ನಡಡ್ ಮಾತ ಸ್ಕೂಲಲ ಬೆಸ್ಟೇ. ಆಂಡ ಅಂದು ನೆಟ್ಟು ದಾಲ ಕಮಿಯೇ ಇಜ್ಜಿ ಈ ಸ್ಕೂಲ್ಡ್ ಪನೊಲಿ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋಸ್.